ಹಲೋ ನಮಸ್ಕಾರ. V4NEWS ಅರ್ಪಣೆ ಮಲ್ಪುನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮ ನಿಕ್ಲೆ ಮಾತ್ರಲೆ ಮೋಕೆಡ್ ಎತ್ಕೊನೊಂದುಲ್ಲ ಅಂಡ್ ಈ ಸತಿ ಡಬಲ್ ಎತ್ಕೊನೊಂದುಲ್ಲ ದಾಯಗನ್ ಬನ್ನಗ ನವ ಉಲ್ಲ ಫೈನಲ್ ಶೋ ಡೌನ್ ದ ಗ್ರ್ಯಾಂಡ್ ಫಿನಾಲೆ ಆಫ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 and this is ವಿನೀತ್ ಕುಮಾರ್. ಇಲ್ಲಿ ಮಾತಾಡಲ್ಲ ಗೊತ್ತುಂಟು ಇನೀತ ಸಂತೆ ಬತ್ತು ಬೂರ್ದಿನಿ ನಮ್ಮ ಫೈನಲ್ ದ ಸಂತೆ ಬತ್ತು ಬೂರ್ದಿನಿ ಊರ್ವಷ್ಟು ಉಡುಪುನಂಚಿನ ಅಂಬೇಡ್ಕರ್ ಭವನಡ್ ಅವತ್ತಂದ ನಮಕ್ ಸಾಥ್ ಕೊರೊಂದುಲ್ಲೇರ್ ನಮ್ಮ ಸಪೋರ್ಟರ್ಸ್ ಆದ ಟೀಮ್ ಸುಂಕದ ಕಟ್ಟೆ ಫ್ರೆಂಡ್ಸ್ ಸುಂಕದ ಕಟ್ಟೆ ಊರ್ವ ಸ್ಟೋರ್. ಸೊ ಅಂಚೆನೆ ನಿಕ್ಲೆ ಮಾತಾಡಲ್ಲ ಗೊತ್ತಿತ್ತಿಲ್ಲ ಕಾನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ರೇಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಅಂಚೆನೆ ಅರುಣಾ ಮಸಾಲಾ ಐತ ಒಟ್ಟುಗು ಕೋ ಪವರ್ಡ್ ಬೈ ಪ್ರಿಸ್ಟೇಜ್ ಗ್ರೂಪ್ಸ್ ಅಂಡ್ ಅಂಚೆನೆ ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ವೋಲ್ಕ್ಸ್ವ್ಯಾಗನ್ ಮ್ಯಾಂಗ್ಳೂರ್, ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ಆದ ಓಷನ್ ಪರ್ಲ್, ಎಜುಕೇಶನ್ ಪಾರ್ಟ್ನರ್ ಆದ ಜಿಟೆಕ್ ಕಂಪ್ಯೂಟರ್ ಎಜುಕೇಶನ್. ಸೊ ಐತ ಒಟ್ಟುಗು ನಮ್ಮ ಮೋಕೆದ ಕೋ ಸ್ಪಾನ್ಸರರ್ಸ್ ಇಂಚೊಲ್ಲೆರ್ ರಾಯಲ್ ಹೆವೆನ್ ರೋಸ್ ಪ್ರೊಫೆಷನಲ್ ಯೂನಿಸೆಕ್ಸ್ ಸೆಲಾನ್, ಪಲ್ಲವೀಸ್ ನ್ಯೂಟ್ರಿಮಿಕ್ಸ್, ಬಿಡಿಜಿ ಪೈ ಎಂಟರ್ಪ್ರೈಸಸ್, ಎಸ್ಎಲ್ ಶೇಡ್ ಜ್ಯುವೆಲರ್ಸ್ ಅಂಡ್ ಡೈಮಂಡ್ ಹೌಸ್, ಕ್ಯಾಲ್ಗರಿ, ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್, ಹೋಟೆಲ್ ಲಕ್ಷ್ಮಿ ಸಿಟಿ ಸೈಡ್, Winsome Solar, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Car Decor Kadri, Bima Jewelers, Hotel Rupa, Indus Care Equipment, St. Joseph Engineering College, Dr. M.V. Shetty Group of Colleges, 11 Men's Wedding Studio, Vasudev Stores, West Coast, Digital Planet, GL Acharya Jewelers, Ranchane Black and Black Fashion Analyst, Costume Cottage, Glitz Entertainment and Olympic Sports. And Anchane Inita Nama supported by sponsors in Cholle, Kumble Solar, Energy Solutions Private Limited, Fortex Solutions, We Care Hair and Skin Clinic, Mudra Printers, Proprietor B. Keshava, Kangan Distributors Club, Ranchane LED Zone, Karavli Sports, BMR Gold and Diamond, Bhargavi Hypermarket, Badalbag, Mangal. ನೆಕ್ಸ್ಟ್ ವಾ ಟೀಮ್ ಸ್ಟೇಜ್ ನಮಿತ್ತು ಬರೋದುಂಟು ಅನ್ಕೇಂದ ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲಾ. ಸೊ ರಾಜಶ್ರೀ ಕುಡ್ಲಾ ಒಂದು ಸೂಪರ್ ಐನಂಚಿನ ಟೀಮ್ ಆ್ಯಂಡ್ ಬೇತೆ ಬೇತೆ ರೀತಿಯ ಲೆವೆಲ್ ಆಫ್ ಕಾಮಿಡಿ, ಸಟಲ್ ಕಾಮಿಡಿ ಅವರವರ ಎಕ್ಸಾಜುರೇಟೆಡ್ ಕಾಮಿಡಿ ಅಕ್ಲಾನು ಬಿಲೋ ದ ಬೆಲ್ಟ್ ಕಾಮಿಡಿ ಬರೋಜಿ ಬಾರಿ ಒಂದು ಡೀಸೆಂಟ್ ಕಾಮಿಡಿ, ಬಾರಿ ಒಂದು ಡೀಸೆಂಟ್ ಟೀಮ್ ಬೊಕೊಂಜಿ ಬಾರಿ ಒಂದು ಯಂಗ್ ಟೀಮ್. ಸೊ ಈ ಸತಿ ಗ್ರ್ಯಾಂಡ್ ಫಿನಾಲೆಗೆ ದದಾಂಡ್ಲ ಒಂಜಿ ಮಲ್ಲ ಮಲ್ಪೋಡು ಬಂದು ಬಾರಿ ಬೇತೆ ಲೆವೆಲ್ ಡಕುಲು ಎನ್ನದೇರು. ಸೊ ಅಂಚೆ ಅದು ಅಕಲ್ ದೆತೊಂದು ಅಂಚಿನ ಕಾನ್ಸೆಪ್ಟ್ ದಾದ ಅನ್ಪನ್ನಾಗ ಪಿಲಿ ಇಂದು ಮನ್ನಗ ದಾದೆ ಕಾರಿಡಿತ್ತಿನ ಪಿಲಿ ಅತ್ತಂದು ನಾಡಿಡಿತ್ತಿನ ಪಿಲಿ ಕುಡ್ಲಾಡು ನಮ್ಮ ಪೋಯಿನ ನಮ್ಮ ದಸರಾಗ ಮಿನಿ ತೂಂಡುಂದಾಂಡ ಓಲ್ ತೂಂಡಲ ರಂಗ್ ಏರ್ದಿನಂಚಿನ ಪಿಲಿಯೇ ಅವಲವಲು ಪಿಲಿತ ಕಾಂಪಿಟೇಷನ್ ಪೂರೆರ್ಲಾ ಪಿಲಿ ಜಪಡಾದೇರು ಇದು ಒಂಜಿ ನಮಕ್ ಬಾರಿ ನಮ್ಮ ಸಂಸ್ಕೃತಿಗೆ ಮಾತ ಜವಣೇರ್ ನಕುಲು ಮಾತ ಕಲಾ ಪೋಷಕರು ಪಿಲಿ ಕೊಂಜಿ ಉತ್ತೇಜನ ಕೊರ್ದು ಒಂಜಿ ಮಲ್ಲ ಒಟ್ಟೆಡು ಪುದರ್ ಮಲ್ದನ್. ಸೊ ಅಂಚೆ ಅದು ಈ ಪಿಲಿನೇ ದಿವೊಂದು ನೀ ಕಾನ್ಸೆಪ್ಟ್ ಮಲ್ತೊಂದು ಬೈದೇರು. ಸೊ ಈ ಪಿಲಿಟ್ ದಾದ ಕಾಮಿಡಿ ಆಪುಣ್ ಬಂದು ಹೆಂಗೆ ಗೊತ್ತುಜಿ ಪಿಲಿ ಏಪಲ್ಲ ಸೀರಿಯಸ್ ಅಂತ ಅಂಚೆ ಅದು ಈ ಪಿಲಿನ್ ಒಂದು ಎಂಚ ಕಾಮಿಡಿ ಮಲ್ಬೇರು ಬಂದು ಗೊತ್ತುಜಿ. ಬಟ್ ಪಿಲಿ ವಾಲೆಟ್ಟೆಡ್ ರಾಜಶ್ರೀ ಕುಡ್ಲ ದಾಖಲು ಪಿಲಿ ಜಪಡ ಒಂದುಲ್ಲೆ ದುವೇ ವಿಷಯ. ಸೊ ತೂಕ ಈ ಪಿಲಿತ ವಿಷಯ ಎಂಚ ಕಾಮಿಡಿ ಮಲ್ಪೇರು ಈ ಗ್ರ್ಯಾಂಡ್ ಫಿನಾಲೆಡ್ ಅಕ್ಲೆಗೆ ಏತ್ ಮಾರ್ಕ್ ದೆಪ್ಪೇರು ಆಪುಣ ಬಂದು ತೂಕ. ಸೊ ಜೋರ್ದ ತಾಟಿ ಬಡುದು CPL ದ ಗ್ರ್ಯಾಂಡ್ ಫಿನಾಲೆಗೆ ಪರ್ಫಾರ್ಮೆನ್ಸ್ ಮಲ್ಪೇರು ಬರುದಲ್ಲೇರು ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲ ಆನ್ ದ ಸ್ಟೇಜ್. ವಾಗ್ಮಿ ಸಿನಿ ಕ್ರಿಯೇಷನ್ಸ್, ಆರ್ಕೇಡಾ, ನಂದಿಗುಡ್ಡ ಫಸ್ಟ್ ಕ್ರಾಸ್, ಜೆಪ್ಪು ಬಪ್ಪಲ್ ರೋಡ್, ಮ್ಯಾಂಗ್ಳೂರ್. పిల్లి చెప్తుండా అది అడిగే చెప్తుండా ఉండు ఈ పిల్లిత జంబరడా చెప్ప బో సాకు అది పోండు ఈ సైడ్ నిద్రల కజ్జరడు ಒಂದೇ ಸಮೊಂಡೆ ಖರ್ಚು ಅಂತ ಪಿಲಿ ಜಾಪಡ ಒಂದಿಲ್ಲ ಇದು ಟರ್ಪಂಟೈಲ್ ಬಾರ್ ಸೈಪರ್ ಒಡೆ ಟರ್ಪಂಟೈಲ್ ಬರ್ಪಿನಿ ಟರ್ಪಂಟೈಲ್ ಹೊಣಲೆದ ಕಮಿಟೆಡ್ ಟರ್ಪಂಟೈಲ್ ಓಕೆኛ ಓ ಟರ್ಪಂಟೈಲ್ ಅವು ಟರ್ಪಂಟೈಲ್ ಹತ್ತಿ ಯಾನ್ ಟರ್ಪಂಟೈಲ್ ಕುಪ್ಪಿಗೆ ಮಾಲದಿಂದ ಅದ್ದೀತೀನಿ ಮಾಲನ ಅಂಚನೆ ತಿಂಡ ಇಡೀ ಪಿಲಿಕುಲು ಬತ್ತದ ಅಮ್ಮ ಸರಡು ಪರ್ಪೈ ಎಂಚ ನಮ್ಮ ಮಂಡೆ ಎಂಚ ಇವ್ರು ವರಿದೀನಿ ಬರ್ಲಿಗೆ ಮಂಡೆ ತೀರ ಕರ್ಮ ಇರ ಅವತ್ತಿ ಇಡೀ ಊಡು ಬಿರ್ಕೊಂಡ್ ಬೈದಾರತ್ತ ಒರಿ ಪೆಜ್ಜಿನ ಉಲ್ಲೆಂದು ಒಟ್ಟಾರೆ ಬಿರ್ಕುನತ್ತ ಗೊತ್ತಾನತ್ತ ದಾಯ ಬಿರ್ಕೊಂಡ್ ಬೈದಿನಿ ಇಡೀ ಪೇಪರ್ ಪೂರ ಬಿರ್ಕೊಂಡ್ ಬೈದಾರ ಮಾರ ಬಿರ್ಕೊಂಡ್ ಬೈದಿನಿ ಅತ್ಯ ಓಕೆኛ ಯಾನ್ ಪಾಡಂದ್ ಬೈದಿನಿ ಅವು ಯಾನ್ ಪೇಪರ್ ಬಾಟ್ನ ಆಯ್ತಾ ಪೇಪರ್ ಬಾಟ್ನ ಮಾರ
ಅದಕ್ಕೆ ಅದಕ್ಕೆ ಸಂಗತಿ ಕರ್ಮ. ಹಲೋ ಹಲೋ ಪನ್ಲೆ ಮೇಡಮ್ ಪೇಪರ್ ಬೈಜಿ ಪೇಪರ್ ಬೈಜಾ ಒಂಜಿ ಬೇಲೆ ಉಂಟ್ಲೆ ಇನ್ನಿತ ಪೇಪರ್ಲ ಎಲ್ಲದ ಪೇಪರ್ಲ ಒಟ್ಟಿಗೆ ಪಾಡುವೆ ನಾವೇ ಇನ್ನಿತ ಅಂಚದಾಲ ನ್ಯೂಸ್ ಇಜ್ಜಿ ಎಲ್ಲೇ ಗೊತ್ತಾಪುಂಡು ಏರು ವಿನ್ನಾತೇರು ನಿಗೊಂದು ಭಾಷೆ ಚಂಬೆ ನಾನು ಪಾಡೊಂದು ಬೈತೀನಿ ಅತ್ತಿಗೆ ಪಾಡದೆ ಕರ್ಮಣಿರ್ನ ಅವಂದು ಈ ಏರಿಯಾ ಯಾನು ಪಿಲಿತು ಏರ ಬೈತೀನಿ ಪಿಲಿತು ಏರ ಪಿಲಿಕೊಳಗೆ ಬೋನು ಈಡೇ ಬರ್ತೀನಿ ಯಾನು ಜೂವದ ಪಿಲಿತು ಏರ ಬೈನಿ ಬೊಕ ಪಿಲಿಕೊಳ ಅಂಚಿನ ಸೈದಿನ ಪಿಲಿಪುನ ಚಚ್ಚಿ ಮೂಲ್ ನಲಿಪುನ ಪಿಲಿತೂನ ಕೊಂಜಿ ಅಂಚ ಬೈದಿನ ಇಂಟ್ರೆಸ್ಟ್ ఒక దారి ಗೊತ್ತುಂಡಿ ಹಿರಿಯಕಲು ಬಂತೇರಿ ಈ ಪಿಲಿನ ಪುರ ಜೀವದ ಪಿಲಿನ ಪುರ ತೂಂಡ ನಮ್ಮ ಜ್ಞಾನಶಕ್ತಿ ಜಾಸ್ತಿ ಆಪುಂಡಿಗೆ ನಮ್ಮ ದಾದ ಮಂತನ ಬೇಲೆ ಅದು ನಮ್ಮ ಮಲ್ಲ ಜನ ಅಪ್ಪಕ್ಕೆ ಇತ ಪಿಲಿನ ತೂಂಡ ಮಲ್ಲ ಜನ ಪೆರ ಆ ಲೆಕ್ಕಡು ಪಿಲಿಕುಲಡು ಪಿಲಿಕ್ ನುಪ್ಪು ಪಾಡ್ನ ಯಾಪನೆ ಮಲ್ಲ ಜನ ಹೊಡಿತು ಅಯ್ಯ ಅವಲ್ಲ ನುಪ್ಪೆ ಪಾಡೊಂದುಲ್ಲ ಇತ್ತಲ್ಲ ಸಾರಿ ತಪ್ಪು ಗೊತ್ತಾಯ್ತು ಅವು ಪುರ ಬಕ್ಕಡೆ ಬಕ್ಕಡಿ ಇತ ಹಿರಿ ವಿಷಯ ಗೊತ್ತುಂಡಿ ಪಿಲಿಪುರ ಏರಿ ಪಬದಕ್ಲು ಪುರ ಜಪಡೋ ಜರ್ತಾ ಬೊಕೇರಿ ಮಲ ಮಲ್ಲಕಲಿ ರೌಡಿ ಸೌಂಡ್ ಪುರ ಇತ್ತು ಜಪಡೋಣಿ ಅವು ಕರೆಕ್ಟ್ ನಾನು ತುಯ್ಯಾರ ಬೈತೀನಿ ಖಾಲಿ ಆಂಡ ತೂದಾಂಡ ಓಯ ಪೈಂಟಕ್ಕೆ ಪಯ ಪೇಂಟಾರ ಬಿಡಲೇ ಈರ್ತ ಪೇಂಟ್ ಹಾಕುನಾರ ಇಂದುದಾದಿ ನೆತ್ತಿರ್ಪುರ ಆಮೇಲೆ ಬಡಿದು ಕಾಣೆ ಬಂತು ಮಾರೆ ದಾದಂದು ಬಲ್ಲಿ ಇಲ್ಲಡ್ ಮಂತ್ ಬೋಲೆ ದಾದಿ ಅದು ಕೋರಿ ಮಂತ್ ಬೋಲೆ ಅಂಚನ್ ಕೋರಿ ಮಂತ್ ಬತ್ತೀನಿ ಕೋರಿ ಮಂತ್ ಬತ್ತೀನಿ ಅಂದ ಯಾವ ಹಲೋ ಹಲೋ ಕೆಂಚಿ ಸಾವುದ ರಿಂಗ್ ಟೋನಿಯ ತೀಗಾಲ ಹಲೋ ಮಂಡ್ಯ ಸಮಾಧಾಂತಿನಿ ಕೋರಿ ಮಂತ್ ಬತ್ತೆ ಅಂದ್ ರಡ್ಡಿ ಕೆಜಿ ಮೆಡ್ದೀತೆ ಅದೇ ಅಂದ ಟೈಸಲ್ಲ ಬಾಯರ್ಲ ಬೇತೆ ಬೇತಿದ್ದೆ ಗೊತ್ತಾ ಒಂದಿಜ್ಜ ಈ ರಗ್ಗಿದ ತುಲೆ ಗಟ್ಟಿತ್ತಿನ ಟೈಸನ್ ನಸೆ ಎತ್ತಿನ ಬಾಯ್ಲರ್ ಕೆಂಚಿ ಸಾವಿ ಎಂಚಿನ ಅದು ಬಡದಿನ ಕಾಲ್ ಅದ ಬಾಯ್ಲರ್ ಅವು ಟೈಸನ್ ಒಂದು ಗೊತ್ತಾಯ್ತು ಅಂದಾಜ್ ಅವು ಸೈಡ್ ಈ ದೂರ ಹೋಗ್ತೀನಿ ವಾಸನೆ ಬರೋದಿಲ್ಲ ದೂರ ಹೋಯ್ನಿ ಯಾಕೆ ಅಕ್ಕುಸುವುದು ಬತ್ತೀನಿ ಅರ್ಜೆಂಟ್ ಇದೆ ಜಾರ್ಪಾದ ಇಂಚ ಕುಲ್ಲು ಮಾರೆ ಅಕ್ಕಸೂರು ಜಾರ್ಪದೆ ಕುಲ್ಲಡು ಬೆಚ್ಚಡಾಗಿಸಬಹುದಿನ ಸರ್ತ ಅಂಚತ್ತೆ ಜಾರ್ಪಾದ ಇಂಚ ಕುಲ್ದು ಇಂಚ ಮಿತ್ತು ದೂಪೆ ಇತ್ತದಾಯ್ತು ಇರ್ತಿದ್ದು ತೋಡು ಅಂಚತ್ತೆ ಮಿತ್ತು ತೂನಗೆ ಶೀಶಿ ಬೇತಗಲ ಅತ್ತಿ ಸಿಸಿಟಿವಿ ಕಕ್ಕುಸುರು ಸಿಸಿಟಿವಿ ಸಿಸಿಟಿವಿ ಓ ಮಂಗ ಅವು ಸಿಸಿಟಿವಿ ಎತ್ತು ಕಕ್ಕು ಸುಡತ್ತ ಅವು ಬಲ್ಬದ ಹೋಲ್ಡರ್ ಎಂಕು ಗೊತ್ತೇಚ್ಚು ಮಾರೆ ಯಾನು ಬಂಗಿಪುರ ಬಾರ್ದಿನ ಚೌಲು ದೇತೋನ್ ಬತ್ತ ಸೀದಾ ಬತ್ತದ ಹಾಲ್ಡ್ ವಾಡ್ನಿ ವಾಲ್ಡ್ ಬಾಡ್ನ ಹಾಲ್ಡ್ ಬತ್ತ ವಾಡ್ನಿ ಮರಲ ಮಾರೆ ವಾಲ್ಡ್ ಸಿಸಿ ಕ್ಯಾಮರಾ ಉಂಡಿ ವಲ್ಲಜಿ ಏರಂಜಿ ತೂತಿಜೇರು ಅವು ತೆಂಗ್ಸನ್ ಇಜಿ ಲಾಬಣ್ಣಗ ಅವು ಸಿಸಿಟಿವಿ ದನಿ ಮಾತ್ರ ತೂಪಿನಿ ಅತ್ತೆ ದನಿ ತುಂಡ ಮಲ್ಲೆ ಒಲ ಪೊಂಜೋಲ್ ತುಂಡ ಅವಂಗ ದನಿ ಪೊಂಜೋಯ್ ದನಿ ಪೊಂಜೋವ ಇರ್ದ ಟೆನ್ಷನ್ ಮನ್ಪೋರು ಎಂಕ ಎನ್ನ ಟೆನ್ಷನ್ ಅತ್ತು ಎಂಕ ಪೊಂಜೋನ ಟೆನ್ಷನ್ ಬೊಕೆಂಚಿನ ಮಾರೆ ಭಗತ್ ಸೀದಾ ಬತ್ತಿ ನಾನು ಬಂಡ ಚಾಲೆಂಗ್ ಉಂಡು ಟರ್ಪೆಂಟೆ ಉಂಡು ಟರ್ಪೆಂಟೆ ಅಲ್ಲ ಗುತ್ತಾರ ಗುತ್ತಿಜಿ ಅವು ಟರ್ಪೆಂಟೆ ಎಲ್ಲ ಹತ್ತು ಅವು ಈ ಜನ ಮಾಲ್ ಜಿಂಜ ದೀತಿನಿ ಐತ ಪರ್ದ ಆಂಡ್ ಮಂಡೆ ನಾನು ಇರ್ನ ಮಂಡೆ ಉಪ್ಪುಂಡೆ ಗೊತ್ತುಜಿ ಟರ್ಪೆಂಟರ್ ಮಂಡ್ಯಾರ ದಾರು ಟರ್ಪೆಂಟರ್ ಎಕಡೆ ಮಾಲತ್ತು ಓ ಮಂಗಿ ಮಾರೆ ಮಾಲಿ ನಾನು ಎಕಡೆ ಬರ್ತೆ ಯಾನ್ ಖಾಲಿ ಗಾಲಿ ಗುಪ್ಪಿಗೆ ರಾಪಣ ಬರ್ತೀನಿ ಟರ್ಪೆಂಟರ್ ಜಿಂಜ ದೀತೀನಿ ಡೌಟ್ ಉಂಡು ಈ ಟರ್ಪೆಂಟೈಲ್ ಬರ್ನಾಗ್ಲಿ 20 ನಿಮಿಷ ವರಿವೇರ ದೈಗೆ ನೆಟ್ಟು 15 ನಿಮಿಷ ವರಿಂಡೆ ಅವು ಒಕ ಪೋಂಡ ಕೋರಿ ಮಲ್ತು ದಾಂಡ ದೈಗೆ ನಿಕ್ಕ ನನ್ನ ಉಲೈಲೆಪ್ಪೆ ರೆಂಡು ಒಂದು ದುಂಬೆ ಗೊತ್ತಿತ್ತಂಡ ಅದೇ ಮಾವು ಸೈಡ್ ಒಂದು ನಾನು ಹೆಚ್ಚಿನ ಎಂಕೊಂಜಿ ಕೆಲವು ಕೇಂದ್ರ ಉಂಡು ಇದಾನೆ ಎಡ್ಡೆಡಿ ಕೇಂದ್ರ ಇದೆ ಪಿಲಿಕ್ಕಿದಾಯ ಮಂಜಲ್ ಪೇಂಟ್ ಹಾಕುನು ಪಿಲಿಕ್ಕಿದಾಯ ಮಂಜಲ್ ಹಾಕುನು ಇದು ಪಿಲಿಯಕ್ಕೆ ಜಿಯೇಂಜನ ಸಾವಣಿಗೆ పెద్దంబాదు అంచత్తని కేన్ని ఇంకొంచెం పల పిలిట్ బారి ఇంట్రెస్ట్ సి మెంచి సాడి అంచత్తే పిలి దూపిన ఇంట్రెస్ట్ ఇతదులే పిలిదాయ బగ్గిది పోపిని
పిలిదాగ్ ಬಗ್ಗಿದು ಬೋಪಿನಿ ಈ ಪಿಲಿ ಪಂಡ ಮೈನು ಈ ಮಲ್ಲ ಜನಕ್ಕಲು ಪುರ ತಗ್ಗದು ಬಗ್ಗದು ಹೋಪಿನಿ ಈ ಕೋಡೆ ಮುರನಿ ಬತ್ತಿನ ಮಾತು ಮಿಂಚ ಹೋಪಿನಿ ವಲ್ಲ ತಿಗಲವರು ಮಿಂಚ ಆರ್ದ ನಂಚ ಬೈನಿ ಆಯ ಕೋಟೆ ಮುರಾನಿ ಬೈದಿನಿ ತೋದೇನೇನು ವಲ್ಲ ಇಂಚ ಹೋಪಿನಿ ಮೆಲ್ಲಬೋ ಮೆಲ್ಲಬೋ ಆ ಪಿಲಿಕ್ಕಿನವರ ಬರ್ರೆ ಏರಿಯಾ ಏರಿಯಾ ಹೆಂಗ್ ಹಾಕುವೇರು ಗಲಾಟೆ ಮಾಡ್ಕೊಚ್ಚಿ ದುಮ್ಮೆ ಬಂತೆ ಮಾರ ಹೆಂಗ್ ಹಾಕುನೇರು ಅಣ್ಣ ನಮ್ಮ ಅಂಚಿನ ಜನ ಹತ್ತಣ್ಣ ಈಯಾ ಈಯಾ ಏರ್ ಹಾಕುನೇರು ಅದೇ ಮತ್ತೆ ಆ ಜನ ಬಂದು ನಿಕೋಲ್ ಹಾಕುವಾರಂದು ನಿಕೋಲು ಪೇಂಟ್ ಹಾಕುವಾರಂದು ಬಂಡ ಆ ಜನ ಪೇಂಟ್ ಮಾರ ಮೇಮಲ ಸುಬ್ಬಲಕ್ಷ್ಮಿ ಬಸ್ತಾಗ ಎಲ್ಲ ಕಾಣ್ಪೆ ಮಾರೆ ಮಲ್ಲ ಪೇಂಟ್ ಹಾಕಿ ಹಾಕಲಿ ಪೇಂಟರ್ ಯಾನ್ ಮೇನ್ ಪೇಂಟರ್ ಯಾನ್ ಬಲ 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 ಅಣ್ಣ ಬೇಗ ಅವಡೆ ನೇ ಹಾ ನೊಂಜಿ ವೈರಸ್ ಅಲ್ಪ ಪೋಡ ಅಲ್ಪ ಎತ್ತು ನಾ ಮಾರೆ ಈ ಪಿಲ್ ತಕಲ್ ಮತ್ತಿಜ್ಜಾರ ಒಕ್ಕಡೆ ಪೇಂಟ್ ಮಾಡ್ಪುನಿ ಹೌದಿಲ್ಲ ಹೌದು ಕೊಡ್ತೀನಿ ಇಡಿ ಇಡಿ ಕೊಡಿ ಮುಂದಿತ್ತ ನಮ್ಮ ಬಲ ಮೇ ಬೋ ಬಲ ಬೀತಾತ ಬಲ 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 ಹಾ ಹತ್ತೇನ ಹಾ ಏತ್ ವರ್ಷ ಇಂಚ ಹಾಕೊಂದುಲ್ಲ ಇದು ಇರೋ ವರ್ಷ ದಿಂಚ ಹಾಕೊಂದುಲ್ಲ ಒಂದ ಜೋಕುಲೇತು ಅದೇ ಹೌದಾ ಅಂಚಗೆ ಎನ್ನಿ ಅತ್ತ ಇಂಜಿನೆ ಪಾತ್ರನ ಕೇನೊಂದು ಹೋಯ್ ನಾನು ಯಾಪಲ ಕ್ವಶನ್ ಕೆನ್ನಾಗ ಒಟ್ರಾಸಿ ಮೇಲ್ ಮೇಲ್ಡ್ ಕೇಳ್ರೆ ಬಲ್ಲಿ ಹಾ. ಅವು ಅರ್ಥನೇ ಬೇತೆ ಹಾಕೊಂಡು ಹಾ. ಹಾವ ಹಾವ. ನಮ್ಮಡ ನೆಪ್ಪಡು ಓಲು ನಬಡ ನೆಪ್ಪಾಡು ದಾನೆ. ಅವಳು ರಟ್ಟ ಸಿಸಿ ಕ್ಯಾಮರಾ ಇಜ್ಜ ಊರಿಡಿ ನಾದವೇರ ಮೂಲು ಭಯಂಕರ ನಾದುಂಡು ಅತ ಪೈಂಟ್ ಅತ್ತೇನ ವಾ ಇದು ಏತ್ ವರ್ಷ ಇಂಚ ಹಾಕೊಂದುಲ್ಲ ಹಾ ಪನ್ನತೆ 20 ವರ್ಷ ನಿಜ ಹಾಕಿ ಅತ್ತೆ ಮಾತಗಳನ್ನ ಹೀರೆ ಹಾಕುನ ಅತ್ತ ಮೋಜಿ ಕಡೆ ಟೆಂಕ್ ಹಾಕದಿರು ಹೌದಾ ಈಗ ಅವು ಯಾನ್ ಹಾಕದಿನ ಸರಿ ಆತಿ ಇಚ್ಚಿ ಸತ್ತೆ ಅತ್ತೆ ಹಾ? ಹೀರೆ ಖಾಲಿ ಪಿಲಿಕ್ ಮಾತ್ರ ಹಾಕುನ ಹಾ ಪಿಲಿಕ್ ಮಾತ್ರ ಹಾಕುನು ಹಾ ಮದಿಮೆ ಬೊಕ್ಕ ಪಿಲಿಕ್ ಹಾಕುನೇನು ಉಂತಾಯೆ ದಾನೆ ಬೊಕ್ಕ ಬಡದಿ ಹಾ ಸಂಸಾರ ಪಂಡದು ಐತ ವಿರಾಡ್ ಬೋಂಡು ವಾ ಬೇಟೆ ಬೇಗ ಸತ್ಯ ಸತ್ಯ ಮೇಲೆ ಇದ್ದಾರೆ ಇದ್ದಾರೆ ಇನ್ನು ನೋಡಿ ಮೊಬೈಲ್ ಅಲ್ಲೇ ಬ್ಯಾಂಗ್ಳೂರ್ದು ಬಿಲಿಯ ಹಲೋ ಹಾ ಮಣ್ಯಣ್ಣ ಹೇಳಿ ಇಲ್ಲಿಯದ್ದು ಸಣ್ಣ ಸಣ್ಣ ಹುಲಿ ಎಲ್ಲ ಆಯ್ತು ಒಂದು ದೊಡ್ಡ ಹೆಬ್ಬುಲಿ ಉಂಟು ಅದಾಗಿ ಬರ್ತೇವೆ ನಾವು ಆಯ್ತು ಹಾ ಹಾ ಇಲ್ಲ ಇಲ್ಲ ಅದಿಲ್ಲ ನಿನ್ನಡ ಬರ್ಚು ಮರೆ ಗಡಿ ಗಡಿ ಅವು ಸಚ್ಚ ಸುಚ್ಚ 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 ಹಲೋ ಕೋರಿ ಗೊತ್ತಾ ಬುಜಿ ದಾದಿ ಕೋರಿ ಇಂಚಿನ ಗೊತ್ತಾ ಬುಜಿ ಈ ಅಗ್ಗಿದ್ದು ದಿಯಾರಾ ಅಂದು ಅದೇ ಅಗ್ಗಿದ್ದು ನಲ್ಲ ಗೊತ್ತಾಬ್ಜ ಇದು ಮಾಸದ್ದು ನಾ ಗೊತ್ತಾಬ್ಜಿ ಈರು ಕಲ್ಚರ್ ದಾಗ ಹಾಕ್ಯಾರ ಹೋಯ್ನಿ ಈರು ಟೈಸನ್ ಕೋದ ಕಾರಣ ಆಗಿಲ್ಲ ಬಾ ಗೊತ್ತಾ ಕ್ಲೀನ್ ಏರ್ನೇ ಕಲ್ಚರ್ನೇ ಇರ್ನ ಬಡಿದಿನ ಕಲ್ಚಿ ಅದು ಇರ್ನ ಬಡಿದಿನ ಫೋನ್ ಒಂದು ಅಂದ ದಾದಾಗೆ ದಾಲೇಜಿ ಎಂಗ್ಲ ಅದೇ ಅದೇ ಬ್ರಷ್ ಹೊಲ್ದಿಯೇ ಎಷ್ಟು ಅಂತೀರಿ ನೇ ನೇ ಕಬಾಡ್ ಹಿಡಿದೀನಿ ನೀರು ಎಷ್ಟು ಓದಿರ್ತೀನಿ ದಪ್ಪಲೆ ಹೆಂಗ್ ಕೆಡ್ಡ ಬುಜಿ ದೆವ್ಯ ಅಲ್ಲ ಉಂತಿಲ್ಲ ಸರಿ ಉಂತಿಲೆ ಮಂಡನೆ ಬಿಡ್ಪವನ ಮಂಡೆ ಮೋನೆ ತಿರುಗಿಲಿ ಒಂದು ಕೈ ಬಂದವ್ ಈ ಬಂದ వచ్చిಗೆ ಯಾನು ಅಲ್ಲಿ ಬಂದೆ ನೀರೇ ಬಂದೈನಿ ಓ ನೆಂತು ನಾವು ಬಂದಾಗಂದೆ ಅಣ್ಣ ನಿಖಿಲ್ ಇಂಚೆನ ಹಾಕಂಡ ಈಜಂತ ಜೀವಾಗ ಹಾಕದಾವಾ ಹಾ ದೇ ಯಾನ್ ಎದುರು ಹಾಕುವೆ ಈರ್ ಪಿರ ಹಾಕಲಿ ಕೊಡ್ಚೆ ಹೆಂಗ್ ಪಿರಾಡ್ ಹಾಕ್ಯಾರ ಬಂಗ ನಾನು ಎದುರು ಹಾಕುವೆ ಮೇರಂಜಿ ಈರ್ ಕುತ್ತಿ ಅಲ್ಲಾರದ ಪಿರ ಹಾಕಲಿ ಅನ್ನಿ ಬಲ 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 ಏರ್ ಲಾವ್ ಮಾರ ಒಂದು ಹಾಕಲಿ ಸರಿ ದೇವಿಯೊಂದಿಯಾ ನಾಲಿಂಚಿದ ಬ್ರಷ್ ಉಂಟು ಅಲೇ ಮಿತ್ತು ಮಿತ್ತಲೆಯ ಓದಿತ್ತಾರಿಯ ಸಂತೆ ಅಲ್ಲೇ ಮೂಲ ಅತ್ತೇಂದಿ ಅರ್ನ ಮೋನೆ ಹಿಡ್ದುಲಿ ಅದೇ ಪೇಂಟ್ ಪೇಂಟ್ ಆಯ್ತು ಅದೇ ಮೋನೆ ಪುರ ಓ ಇಂದುವಾ ಹಾ ಅವು ಪೇಂಟ್ ಹತ್ತವು ಓಕೆನಾ ಅವು ಎನ್ನ ಮಚ್ಚೆ ಇರ್ನ ಮಚ್ಚ ಅವಳು ಪುನಃ ನಿನ್ನ ಅವಲಪ್ಪುನು ಅದೇ ಮೂಳು ನಾಲಿಡು ಬಾ ಬಚ್ಚೋ ಅವ ಅಂಗಿ ಬಣ್ಣ ಕೋಲಾರ ನಿಂಚಿನ ಅಂಗಿ ಬಗ್ಗನಾಗ ದಾದನೇ ಅಣ್ಣ ಅಣ್ಣ ಬೊಕ್ಕ ಒಂಜಿ ಹೆಂಗೆ ಚಡ್ಡಿ ಮರ್ಚಿ ಹೆಂಗೆ ಚಡ್ಡಿ ಮರ್ಚಿ ಅಂಚತ್ತೆ ದಕ್ಕಲಿ ಅಂಚತ್ತಿ ಹೆಂಗೆ ಚಡ್ಡಿ ಆಪುಜತ್ತ ಹೆಂಗೆ ದುಡಿಯಾರ ಅಂಚುಳು ಹೆಂಗೆ ಒಂಜಿ 3/4 ಇತ್ತನ ಕೊರಲು ನಮ್ಮೆ ಓ ಈ ಗೋವಾಡ್ ಬಿಲಿ ಬಾಟ್ ನತ್ತು ಗುಡ್ಲಾಡ್ ಬಿಲಿ ಬಾಟ್ 3/4 ఆయన పాతార బిడ్డ బలి నికలి అధిక ఒట్టార చల్ల మాత్రం పాతార ಗೊತ್ತಾನತೆ ಕಮ್ಮಿ 4 ವರ್ಷ పెంచిన పిలి పాడడం దాసేడు వైది
ఆశ సావదా ఆశ మళ్ళీ ఇంబే ఆదర్జే ముసలు వచ్చే వచ్చే ఎంగ ఆపుజీ దానే ఎంగ వెంట ఆపుజీ ఎంగ ఎంగ తర తిరుగు ఎంగ తర తిరుగు నిమ్మె విలి ದಾಲ ನಿಮ್ಮೆ ವಿಲಿ ಕೊರು ಪಂಡೆ ಲಿಂಬೆ ಬಿಳಿ ಮಗ ಸಾಕು ಬಲ್ತಿಲೆ ಬೇ ಕನಿಯ ಬೇ ಊರ್ದು ಬಲ್ತಿದೆ ತರೆ ತಿರ್ಗಿನಿ ರೀ ಬಗ ಈ ಸೇಂಗದ ತೊಂದಿಲ್ಲ ಮಗ ಬಲ್ತೀನಿ ಹಾನತ್ತ ಹಾ ಓಡು ಓಡು ದೆಂಚಿ ಕರ್ಮ ಮಾರೆ ಭಾಷೆಲ್ಲ ನಿಕ್ಕು ದಾಗ್ ಅವು ಚಿತ್ತು ಬಿಳೆ ಅವು ದಕ್ಕೆ ಸಾವು ಮಾರೆ ಇಂಚೋಡೆ ಲಕ್ಕುಡಿಯ ಅಂಚಕ್ಕೆ ಏರಿಯ ಏನು ಅಂಚನಕ್ಕರ ವಣ್ಣತ್ತಿ ಅಂಚಿ ತಿಗಲ ಕೊನೆಯವೇನು ಆಪುಜಿ ಆಪುಜಿ ಬುಡ್ಲೆಗೆ ದಾಲ ಬುಡ್ಲೆ ದಾಲ ಇಲ್ಲೇ ಮರ ಇಂಚಿನ ದಾಲಾಪು ದಾದಾಯಿನಿ ಅವು ಅಂಚಿನೆ ಪಿಲಿಬಾರ್ನಾಗ ಗಾಲಿ ಹಾಕೊಂಡು ಗಾಲಿ ಗಾಲಿ ಹಾಕಿ ಹಾ ಅದಲ್ಲ ನೀರು ದಾಲಾಪು ಬಿಡ್ಲೆ ದಾಲಾಪು ಏನು ಫ್ಯಾನ್ ಬಂದುವಂತೆ ಫ್ಯಾನ್ ಗಾಲಿ ಹಾಕೊಂಡು ಹತ್ತು ಮಾರೆ ಒಕ್ಕ. ಅವನಿ ಉಂಡು ಸಂಪನ್ಮೂಲ ಎಂಚಿನ ಉಂಡು ಉಂಡು ದಲಜಿ ಪ್ರಸಾದ್ ದಾಲಾಪು ಜಾವ ದಾಲದ ಬೇರಲ್ಲಿ ಹಾ ಅವಾರ್ಡ್ ಎಜ್ಜಾವಾಗ ಆತಿನ ಎಂಕತ್ತಿ ಅಂಚತ್ತಿಯ ಅವಾರ್ಡ್ ಬಂದ ಪಾತೆರಕ್ಕೆ ಮನ್ಪೇರು ಮಾರ ಅವಾರ್ಡ್ ಒಂದು ಬೇಂಜ್ ಬ್ಯಾಗ್ ಅವಾರ್ಡ್ ದಾದನ ಬಾಲೆಂಜಿ ಪಿಲಿಪಾರ್ದೊಂಜಿ 4 ವರ್ಷದೊಂದು ಚಿನ್ನು ಒಂದುಂಡು ಅಮ್ಮೆ ಪದ ಒತ್ತೆರಡು ಬಾರ್ದಿನ ಅತ್ತು ನೋಟದ ಮಾಲ ಅರ್ಬುಗು ಬಾರ್ದಿನ ದೇವರಿಗೆ ಗೊತ್ತು ಅಂಜ ಬಾಲೆ ಬಾರ್ದಿ ಅಣ್ಣ ಅಮ್ಮೆರೇರ ಏತುಲ್ಲೇರ ಗೊತ್ತು ಚೆಂಕ್ಲೆಗ್ ದಾದನ ನಿಕ್ಲ ಕುಟುಂಬದ ದೋಸೆ ಉಪ್ಪು ಆ ದೋಸೆ ನಿಕ್ಲೆಗ್ ದಾಯಿ ಗಾತ್ರ ನೆಂಗ್ ಗೊತ್ತುಜ್ಜಿ ಆ ಎನ್ನು ಇದು ಆನೆಯವರ ತಿರುಗಿದ್ದು ನಾಚಿಕೆ ಹಿಡಿದಿನ ಯಾದಜ ಆನಿ ಲೆಫ್ಟ್ಗೆ ತಿರ್ಗಿನಿ ಬೊಕ ಈ ಸಾಲ ಈ ಸರಿ ರೈಟ್ಗೆ ತಿರ್ಗಿ ಒಂಜಿ ತಿರುಗಿ ನಾನು ತರೇನೆ ತಿರುಗಿನತ್ತ ಮಂಡ್ಯ ಸಮಾನ ಆಡಿ ಮಾರ ಪ್ರಸಾದ ಪಾಡ್ಯ ದಾಲ ಅವಾರ್ಡ್ ಆಲ್ ರೈಟ್ ಎಂಚಿನ ಇರೇದಾರ ಅಂಡ ಹೆಂಗ್ ಆಲ್ ರೈಟ್ ಬರ್ಲಿ ಎಂಚಿನ ದೋಸೆ ಎತ್ತನಲ್ಲ ರಪ್ಪ ಬೋಡು ಹೆಚ್ಚಿ ಸಂತೆ ದೋಸೆ ಮೇಗತ್ತೆ ಉಪ್ಪುನು ಓಯ್ ಆಯಕ ಪ್ರಸಾದ ಪಾಡ್ಯ ಪ್ರಸಾದ ಅಂತ ಎತ್ತೀನಿ ಖಾಲಿ ಪ್ರಸಾದ ಅಂತ ಇತ್ತನ ಅಮ್ಮ ಸರ್ ನಾನು ಕೊಡ್ತೀನಿ ಓ ಇಂಚು ತಿರ್ಗಿ ಈರೆಂಜಿನೆ ಎಪ್ಪೆಟ್ಟು ವಾಡ್ನ ಸೀಲ್ ವಾಡ್ನೆ ದಾಲ ಪೂಜವ್ ಬಂತಿನದ ಮಾರ ಪೇಂಟ್ ಆಪುಜ ಎಂಕ ಪೇಂಟ್ ಆಪುಜಿ ಅಂದಿ ಉಲೇಡೊಂಜಿ ಅಂಗಿ ಕಂತಿತ್ತೀನಿ ಬೇಗೇನ ಅವು ಪಿಲಿತ ಅಂಗಿ ಯಾನ್ ಐಕಿ ಮನ್ನದ ಅಂಗಿ ಕಂದಿ ನಿಂದು ಅವು ಎಂಕವು ಮಕ್ಕಳಿಗೆ ಗೊತ್ತುಜ ಪಿಲಿತ ಅಂಗಿ ಮೇರ್ನನ್ನ ಬೊಕ್ಕ. ಯಾನ್ ಅವು ಸೋಪದ ಕವರ್ ಅಂದಿನಿ ಸೋಪದ ನೀರು ಗೊತ್ತುಜ ಇದು ಸೀತಕ್ಕನ ಮಗೆ ಮೊಕಲೆಗೆ ಪೇಂಟ್ ಆಪುಜಿ ಅಲರ್ಜಿ ಅಂದ? ಹಾ ಮೊಕಲೆ ಇಲ್ಲಾಗಲ ಪೇಂಟ್ ಹಾಕಿದ್ದಾರೆ ಇಲ್ಲ ಕಾಫಿ ಚಂದ ಆತಿಜಿ ಒಳ್ಳೆ ಜಾ ಸರಿ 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 ರಪ್ಪ ದಾಲಾಪು ಜುಲೈ ಬೋದು ಪಾಡವ ಶೋಕ ಪಂತ ಆಪುಜಿಂದು ಸಂತೆ ಬೋ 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 ಕಡಬಲಿ ಲೇಟಾನ ಮೂಲ ಶಾಂತಿ ಬಿಡ ಆಪುಜಿನ ದುಮ್ಮೆ ಬಂಡ್ರೆ ಅಬ್ಜ ದೇ ಓ ಏನ ವೈರಸ್ ಹೊಂಡಿ ವೈರಸ್ ಹೊಡಿಂಡಿಯಾ ಅಲ್ಪ ದೀದಿತ್ತ ಮಾರ ಆತ್ವ ಕೇರ ಪೇರ್ ಸಾವು ಏರಿ ಒಂಜಿ ಆತು ಬಕ್ಕ ಒಂಜಿ ಮೂಲೆ ಎನ್ನ ಕೋಡ ಡ್ರೆಸ್ ಇತ್ತ ಅವಲೆಜ್ಜಿ ಮಾರೆ ಓ ಆತು ಬಕ್ಕ ಬೈರಸ್ ಲಕ್ಕವಣ ಕೈಟ್ ಉಂಟು ಕೈಟ್ ಸ್ವಾಮೀದಾರೆ ಏರನ್ನ ಬೈರಸ್ ಲಕ್ಕದೆ ನಾಯಿ ನೆತ್ತರಾಗಿ ಸಾಯೋಡೆ ಆಗ ಮರಳು ಮತ್ತೋಡೆ ಆಗಿ ಸ್ವಾಮೀದಾರೆ ಬೈರಸ್ ಲಕ್ಕಾಗಿ ಮೂಜಿ ಮಾರ್ಕ ನೆಲಕೈ ಹಾಕುವ ಹಾಗೆ ತರಗಿರ್ ಮುಂದೆ ಪೊಡಿ ಯಾಪತ್ತಿನಲ್ಲ ಇನ್ನು ಲಾಸ್ಟ್ ಇದ ಏರ ಎನ್ನ ಬೈರಸ್ ಲಕ್ಕಾಯನ ಆ ಜಾಗಡ್ ಅಭಿವೃದ್ಧಿ ಮಲ್ಲಿ ನಗಲಾರದೆ ಹಳಲಾರದೆ ತೊಳಲಾಡಿದೆ ಜೀವ ಈರೊಂಜಿ ಎಂಚಿನೆ ಆಯ್ತ ಸಾಪದಿ ಬಂದು ಟೆನ್ಷನ್ ಬರ್ದ ಆಯ್ ಸಾಪದಿನ ಇರಗ ತಟ್ಟು ನಗಲಾರದೆ ಹಳಲಾರದೆ ತೊಳಲಾಡಿ ಎನ್ನ ಅಭಿವೃದ್ಧಿ ಆಯ್ತು ಇಲ್ಲ ನನ್ನ ಅಭಿವೃದ್ಧಿ ಅದು ಏರೆಗೆ ದಾದಪ್ಪು ಅದಂಬೆ ಉರಿಯುಂಡು ಕೇರಕ್ಕೆ ಏರುಮೆ ಮುಚ್ಚಲಾಡಿ ಪಾಟ್ನಿ ಏರುಮೆ ಇತ್ತೆ ಏರುಮೆ ಇತ್ತೆ ಒಡೆಗುಮೆ ಚೆಕ್ ಏನಪ್ಪ ಮಗ ಪಾಟ್ನಿ ಏರ್ ಬನ್ನಿ ದಾದಾದು ಓಲು ಉರಿಯುಂಡು ಓಲ್ ಓಲ್ ಉರಿಯುನೋಲು ಉರಿಯುನೋಲು ಏ ತೂಲೆ ಒಂಚೂರು ದಾದೆ ತೂಲೆ ಈಗ ಒಟ್ಟಾರ ಪೇಂಟ್ ಹಾಕುವಾರ ಓಲ್ ತಿರ್ತು ಪದೇ ಪುದೀಪ ಜೋಕ್ಲೆಗೆ ಹಾಕನಾಗ ಸರಿಟ್ ಹಾಕಲಿ ಪಂತ ನೆಜ್ಜ ಅವು ಎಂಕ ಕನ್ಫ್ಯೂಸನ್ ಅವು ಎಂಚಿನ ನಂದ ಜೈಜ ಇತ್ತ ಇನ್ನ ఆయన ಅಮ್ಮಡ ಬನ್ಕ ಮರೆ ಒಕ್ಕಡೆ ನಿಕ್ಕಲಿಂದ ರಿಸ್ಕ್ ಬರ ಮತ್ತೊಂದು ಪಾಪ ಒಟ್ಟಾರಸಿ ಓಡಾಡಿ ಹಾಕೋದು ಮೊಬೈಲ್ ಬರ್ಲಿ ಒಟ್ರಾಸಿ ಹಾಕೊಂಡು ಒಟ್ರಾಸಿ ಬಿಡುಪಿ ಆರು ಗೀತಕ್ಕ ಬೊಕ್ಕ ನಾಯಿನ ಇರ್ಪೇರು ಹೌದು ಅದೇ ಗೊತ್ತಂಡೆ ನಮ್ಮನೆ ಪಂಡ ಎಡ್ಡೆ ಇಜಿಂಡ ಬೊಕ್ಕ ಬಂಗಾಪು ಹಲೋ ಹಲೋ ಅಕ್ಕ ಅದು ಆಲಜಿ ಪಿಲಿತ ಪೇಂಟ್ ಬುರಾಂಡ್ ಆ ಪಂಡ ಮಕ್ಕಳು ಚೂರು ಗಾಡಿ ಬಿಡಿ ಮಂತೇರು
ಪೇಂಟ್ ಹಾಕನಾಗ ಬಾಲೆದ ಚೂರು ಟೈಮ್ ಟು ಹಿಂಗ್ ಚೂರು ತಾಗದ ಇಂಚಗರಿ ಅಂಚನ ಅಲ್ಲ ಅಕ್ಕ ಬಾಲೆಗೆ ಪೈಂಟ್ ಬರತ್ತಂడి ಅವು ಪೈಂಟ್ ಅನ್ನಗ ಒಂಚೂರು ಬಾಲೆದ ಕೀಚೈನ್ ಒಂಚೂರು ತಾಕಿ ಬೈಕ್ ತಾನೆ ಓಕೆ ಇಂಚ ಬನ್ಪುಣ್ಯ ಅಕ್ಕ ದಾಲಜ್ಜಿ ಪ್ರತ್ಯಕ್ಷ ಪರೋಕ್ಷ ತೂಲೆತ್ತೆ ವಿಡಿಯೋ ಕಾಲ್ ವಿಡಿಯೋ ಕಾಲ್ ಒಂದು ಪ್ರತ್ಯಕ್ಷ ಕರೆಕ್ಟ್ ಉಂಟು ಬಲ ವಿಡಿಯೋ ಕಾಲ್ ಯಾನೆ ಚಿಟ್ಟೆ ಬಂತೀನಿ ಉಲಾಯ್ಡು ಚಿಟ್ಟೆ ಪಡಿಯ ಬಾಲೆ ತಚ್ಚಪಲ್ಲೆ ಚಿಟ್ಟೆ ಬಂತ ಲೇ ಬಾಲೆದ ಟ್ವಿಂಟಿ ಇಂಕ್ ತಾಗ ಬಾಲೆದ ಅವಲುಂಡಿ ಬಾಲೆ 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 ಒಂಜಿ ಚೂರು ಅಲೆ ತೆಲ್ಪುನಾರು ಹೋಯ್ಕ ಅದೇ ಆರಾರನ ಕಂಡನ್ಲೆ ತೊಂದತ್ತಿರಲ್ಲ ಅಪ್ಪೋ ದಾಲಾಪು ಜಾವೆ ಅವು ಹೆಂಗ್ ಸರಿ ಮಾನ್ ಪೋಯ್ ಬೋಲೆ ಯಾನೀರ ಕೈನ ಜೆಕ್ಕದು ಬರ್ತಾವೆ ನಿಕುಲೆ ಎಂಚಿನ ಮಾರ ಬಾಲೆನ ಸಾಲೆ ಬರ್ಪುಡು ತುಳಿ ಮೇನದಾದಗೆ ಬೋಲೆನ ಬೋಲೆ ಓ ಬೋಲೆ ದಾದಮ್ಮ ನಾದೆ ಗಾಲಿ ಗಾಲಿಜೆ ಗಾಲಿ ಇಡ್ಲಿ ಉಂಟು ಬೋತೀನಿ ಬಂಜಿಗೆ ಪಟ್ಟೆಯ ಬಲ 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 ಪಟ್ಟೆನಾ ಪಟ್ಟೆ ಬಲ ಆಗ ಆಟು ಬುರಜ್ಜಿ ಖಾಲಿ ಬಟ್ಟೆ ಮಾತ್ರ ಒಂದೇ ನೆಟ್ಟೆ ಒಂದೇ ಸಿಸ್ಟಮ್ ಅಂತ ಈ ಬಟ್ಟೆಗೆ ಹಾಕೊಂತಾರ ರೈಲ್ದ ಬಟ್ಟೆ ಅತ್ತಿ ನೆತ್ತ ಬಟ್ಟೆ ಅಲ್ಲಿ ಬೀಜಾದಿ ಚೆಕ್ ಸೈತೆ ಹೆಚ್ಚು ಡ್ರೆಸ್ ಮಾಡ್ಲಿ ಅಂತ ಗೊತ್ತಿಲ್ಲ ಪಾಡು ಎಂಜಿನ ನೀನು ಅವಸ್ಥೆ ದಾದಾ ಇಂದು ಪಿರಾವುಗ ಆತುರ ಅನ್ನ ಸರಿ ಅನ್ನ ಹೆಂಗ್ ಗೊತ್ತುಂಡನ್ನ ಎಂಚಿನ ಗೊತ್ತುಂಡೆ ದೆಪ್ಪಿಯ ದಾದಿ ದೆಪ್ಪುನಿ ದೆಪ್ಪೇನ ಬುಜ ಬಾಬುಜಿ ಎಂಚಿನ ಮಾರಿ ಬತ್ತಿನ ಮಾರಿ ಇದು ರಾಧಾ ಅಂಪುನಿ ಇಂಚೆನ ದಿನ ನರಕ ತೋಜಂತ ಎಂಚಿ ನರಕ ತೋಜಿನ ಬೊಕೆ ಅನ್ಪು ನಂದೆ ಕೆಲಸ ಅಂಬಗ ಮುಂದೆ ಬರ್ಚಿ ಬರ್ಚಿ ಅವಾರಿಗೆ ದಾಲೆ ದಾಲೆ ಪಿಲಿ ದಪ್ಪೆ ರೆಡಿ ಆದ ಬರ್ಚಿ ಬರ್ಚಿ ದಾಲೆ ದಾಲೆ ಬರ್ಚಿ ಒಂದು ನಿಮಿಷ ಕಟ್ಟನ್ ಈ ದಾಲ ರಿಬ್ಬನ್ ಕಟ್ ಮಾಡ್ಬಿಡ ಅಡ್ವಾನ್ಸ್ ಅಂತೆ ಐದು ಕತ್ತಿಗೆ ಸಾಯ್ತು ಬೈನ ಮಂಡೆ ತಿರ್ಗಾವ್ಯಾ ಸಯ್ಯಡಿಯಾ ಮಂಡೆ ತಿರ್ಗ ಮರಿ ಬಿರಬು ಬಿರನಲಿಪು ಮರಲಿ ಕಟ್ಟಿ ಬಲ ಬಿರಬಾಡ ನಡಪು ನಡಪು ಫಸ್ಟ್ ಟೈಮ್ ಒಂಜಿ ಬಿಲಿ ರಿವರ್ಸ್ ಬೋಪಿನ್ ಎಂಚಿನ ಈ ಗಾಡಿ ಅಂಜಿಬೋ ಅಡೆಬೋ ಈ ಆಂಡ ಪಿಲಿ ರೆಡಿ ಆಂಡ ಆಂಡ ಇದ ರೆಡಿ ಮನ್ಪಲೆ ಓ ಅಣ್ಣ ಟೈಮ್ ಆಂಡ ದಾದ ಮನ್ಪುನಿ ಪಿಲಿ ಕೌಲು ಟೈಮ್ ಆಂಡ ಆಂಡ ಪಿಲಿ ಕೌಲು ರೆಡಿ ದಾದ ಬಪ್ಪೇರು ಪಲ್ಲಿ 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 ಬರಂದಿನ ಬಾಳಿನ ಕನತದ ಮಂಗಳ ದೇವಿನ ಮತ್ತೆಂದು ಕನತದು ಅಪ್ಪೆ ವರ್ತೆ ಪಾಡುವಳಗೆ ಒಟ್ಟುಕಟ್ಟ ಬುಳಿಪೊಲ್ಗೆ ಅಪ್ಪೆಯನ್ನ ಬಾಳಿದ ಕೈಕಾರ ಸರಿಮಲ್ತ ಕೊರಿಯನ್ನಂಡ
ನಿನ್ನ ನಡೆಟ್ಟು ಕರತಡಿತ ಕರಿಮುಟ್ಟಾದು ಸೇಡಿದ ಬರವು ಬರಿದು ಡಬ್ಬೆ ಬೊಟ್ಟುದು ತಾಸೆ ಬೊಟ್ಟುದು ಪಿಲಿ ನಲಿಪಾವೆ. Baby, calm down, calm down. Yo, this your body, you put in my heart falling down, rolling down. Yo, you sweet like Fanta, Fanta. If I tell you say I love you, you know they for me young out, oh young out. No, tell me no, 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 oh, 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 oh. Baby, come give me a lo, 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 oh, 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 oh. Shawty, come give me a lo, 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 oh, oh, oh. ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನೆತ್ತ ಗ್ರ್ಯಾಂಡ್ ಫಿನಾಲೆಡ್ ಒಂಜಿ ಸೂಪರ್ ಆಯ್ನ ಅಂಚಿನ ಪಿಲಿ ಜಪಡಾಯರ್ ರಾಜಶ್ರೀ ಕುಡ್ಲ ದಕುಲು. ಸೊ ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲ ಒಂಜಿ ಸೂಪರ್ ಆಯ್ನ ಅಂಚಿನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂಜಿ ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಒಂದು ವಿನಂತಿ ಮಾಡ್ತಾರೆ. ಮತ್ತೆ ಕನ್ಫ್ಯೂಷನ್ ಆತನೆ ಈ ಪೊರ್ತುಡ್ಲ ಪಿಲಿ ಆಪುಣ ಅಂತ ಬಂದು ಅಂಚ ಮಾರನೇ ವಿಧ ವೈಬ್ಸ್ಡೇ ಉಂಡು ಕಿನ್ನಿ ಪಿಲಿ ಅಂಚ ಯಾನ್ ಕಿನ್ನಿ ಪಿಲಿಡೆ ಕಡೆ ಕೇನಿಯನ್ ದಾದ ಊಪಿಲಿ ದಾದ ಪಿಲಿ ಚಿಟ್ಟ ಪಿಲಿಯ ಊಪಿಲಿ ಯಾನ್ ಕಿನ್ನಿ ಪಿಲಿ ಬಂಡು ಅಂಚ. ಸೊ ಬಾರಿ ಡೇರಿಂಗ್ ದ ಪಿಲಿ. ಸೊ ಮಾತೆರೆಲ್ಲ ಖುಷಿ ಆಂಡ್ ನಮ್ಮ ಎನ್ನುವ. ಸೊ ಅಂಚನೆ ನಮ್ಮ ಜಡ್ಜಸ್ ನ ಕೇಳ್ದ ಕೇನ್ಗ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಗ್ರ್ಯಾಂಡ್ ಫಿನಾಲೆದ ರಾಜಶ್ರೀ ಕುಡ್ಲದ ಪರ್ಫಾರ್ಮೆನ್ಸ್ ಬಗ್ಗೆ ಶಶಿ ಸರ್ ಪನ್ಲೆ ಸರ್. మీకు పేమెంట్ పూరేసి ఉన్నాయి. ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿ ಆಂಡ್ ಒಂಜಿ ಎಲ್ಲಿಯ ವಿಷಯ ಖಾಲಿ ಒಂಜಿ ಪಿಲಿಕ್ ಪೈಂಟ್ ಹಾಕನ ವಿಷಯ ಯಾನ್ ಆಲೋಚನೆ ಮಲ್ತೊಂದಿತ್ತೆ ಬೇತೆ ಬೇತೆ ರೀತಿಡು ನೀನು ಒಲ್ತರದು ಶುರು ಮಲ್ಪರು ಎಂಚ ಮುಗಿಪೋರು ನೀನು ಪೂರ ಆಲೋಚನೆ ಮಲ್ತೊಂದಿತ್ತೆ ಆಂಡ ಬೊಕ್ಕ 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 ಗ್ರಾಫ್ ಏರೊಂದೇ ಪೋಂಡೆ ನಿಖಲ್ನ ಒಂಜಿ ಮಲ್ಲ ದುರಂತ ಎಂಚ ಬಂದಾಗ ನಿಖಲ್ನ ಲಾಸ್ಟ್ ಒಂಜಿ 10 ನಿಮಿಷ ನಿಕ್ಲೆಗೆ ಮಾರ್ಕ್ ತಿಕ್ಕದಿದ್ದೆ ಅಪ್ಪ ನಿಖಲ್ನ ಡ್ಯೂರೇಷನ್ ಮಸ್ತ್ ಆತಂದ್ರೆ ಆಂಡ ತೊಂದರೆಜ್ಜಿ ಅಡೆ ಮುಟ್ಟ ನಿಕ್ಲಿ ಬೋಡನಾಥ ನಿಕ್ಲು ಮಾರ್ಕ್ದೆ ತೊಂದರೆ ತುಳಸಿ ಬೊಕ್ಕ ಉತ್ಸವ್ ಈ 4 ಜನ ಆರ್ಟಿಸ್ಟ್ನ ಪಿಲಿ ಪಾಡ್ದಿನಕಲೆನ ನಿಕ್ಲು ಟ್ರೈನಿಂಗ್ ಮಲ್ತಿನ ನಿಕ್ಲು ಲಾಸ್ಟ್ಗೆ ತೊಚ್ಪಾಯರು ಭಾರಿ ಖುಷಿ ಆಂಡ್ ಮ್ಯೂಸಿಕ್ ಲಂಚನೆ ಗಣೇಶ್ ಎಡ್ಡೆ ಮ್ಯೂಸಿಕ್ ಕೊರಿಯರು ಒಂಜಿ ಎಂಚಿನ ಬಂದಾಗ ನಿಖಲ್ನ ಈತ ಸಮಯಡ್ ಬತ್ತಿನ ಪರ್ಫಾರ್ಮೆನ್ಸ್ ಒಂದು ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಬಂಜಾರ ತೆಲ್ತಾ ಇಂಕುಲು ಎಲ್ಲೆಲ್ಲೇ ಕ್ರಿಯೇಟಿವಿಟಿ ಮಸ್ತ್ ಖುಷಿ ಆಂಡ್ ಎಲ್ಲೆಲ್ಲೇ ಕ್ರಿಯೇಟಿವಿಟಿ ನಿಕುಲು ತೆಲಿಪವರು ಬೊಕ್ಕ ಅವು ಕೆಲವು ಆನ್ ದಿ ಸ್ಪಾಟ್ ಬರ್ಪುಂಡ ಎಂಚಂದ ಗೊತ್ತುಜ್ಜಿ ಅಂತ ಇಂತೂ ಎಡ್ಡೆ ನಿಕಲ್ನ ಕಾಂಬಿನೇಷನ್ 4 ಜಂತ ಎನ್ನ ಪ್ರಕಾರ ಸೀಸನ್ 4 ನಿಕುಲು ಮಲ್ತಿನ ಪ್ರತಿ ಒಂಜಿ ಎಪಿಸೋಡ್ಲ ಎಡ್ಡೆ ಎತ್ತಲು ಫೈನಲ್ಗೆ ಆಪನಂಚಿನ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ. ಆಲ್ ದಿ ಬೆಸ್ಟ್. ಆಡತ್ತ ಲಾಯರ್ ಜರ್ಜರ್ ನಮಕ್ ಎಡ್ಡೆ ಕಮೆಂಟ್ ಕೊರಿಯರ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಮನೊಂದು ವೆಲ್ ಕಮಿಂಗ್ ಬ್ಯಾಕ್ ಟು ಚೈತ್ರಾ ಶೆಟ್ಟಿ ಮೇಡಮ್ ಪನ್ಲೆ. ಹಾಯ್ ಟೀಮ್. ಇಂಕ ಈ ಟೀಮ್ದ ಏರ್ಲ ಫಸ್ಟ್ ಸ್ಟೇಜ್ ಬಂದಾಗ ಭಾರಿ ಖುಷಿ ಆಪುಂಡು ಒಂದು ಟೀಮ್ ಒಂದು ಇಂಕ ಐದು ಪುದರ್ ಪನ್ನಾಗ ಹಿಂಗೆ ಮೋಸ್ಟ್ಲಿ ಕನ್ಫ್ಯೂಸ್ ಆಪುಂಡು ಇಂಕ ಓದ ಟೀಮ್ದ ಪುದರ್ ಎಂದು ಗೊತ್ತುಂಡು ಓ ಟೀಮ್ ದಕ್ಕಲು ಏರೆಂದು ಗೊತ್ತಾಪುಜಿ ಸ್ಟೇಜ್ ಬತ್ತಿ ಪಕ್ಕನ ಗೊತ್ತಾಪಿನ್. ಸೊ ನಿಕ್ಕಲ್ನ ಟೀಮ್ದ ಏರ್ ಓರಿ ಬನ್ನಗಲ ಭಾರಿ ವರೆ ಎಚ್ಚರಿಕೆ ಆಪನ್ ಆ್ಯಂಡ್ ತುಳಸಿ ಬಕ್ಕ ಉಸ್ತವ್ ಮ್ಯಾನ್ ನಿಕುಲು ಬೇತನೆ ಲೆವೆಲ್ ಡುಲ್ಲರ್ ನಿಕುಲು ರಡ್ಡು ಜನ ಭಾರಿ ಗಮ್ಮತ್ ಆಪುಂಡು ನಿಕುಲು ಬನ್ನಾಗ. ಆ್ಯಂಡ್ ಮೇನ್ಲಿ ಇಂಕ್ ನಿಕುಲು ಓವರ್ ಆಲ್ ಪಾಡ್ದಿನ ಎಫರ್ಟ್ ನಿಂಗೆ ಅಪ್ರಿಷಿಯೇಟ್ ಮಲ್ಪೊಡು ನಿಕುಲು ನಿಕ್ಲೆಗೆ ನೆಟ್ ಪರ್ಫಾರ್ಮ್ ಮಲ್ತದೆ ತಿಕ್ಕೊಂಡು ಐದು ಏತೋ ಜಾಸ್ತಿ ನಿಕುಲು ಎಫರ್ಟ್ ಪಾಡ್ದು ಖರ್ಚು ಮಲ್ತದೆ ಮಲ್ತೊಂದುಲ್ಲಾರು. ಐ ಥಿಂಕ್ ಅವು ಆ್ಯಸ್ ಅನ್ ಆರ್ಟಿಸ್ಟ್ ನಿಕಲಿಗೆ ಆತ ಸಮಾಧಾನ ಕೊರ್ಪುಂಡು ಆ್ಯಂಡ್ ನಿಕುಲು ಆತ ಬಂಗ ಬತ್ತಿನಕ್ಕೆ ನಿಕಲ್ನ ಪರ್ಫಾರ್ಮೆನ್ಸ್ ಔಟ್ಕಮ್ಲ ಆತೇ ಪೊರ್ಲಾತಂಡು ವೆರಿ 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 ವೆಲ್ ಪರ್ಫಾರ್ಮ್. ಪೂರ ಪಿಲಿಕನಕ್ಲೆಗೆ ನಮಸ್ಕಾರ. ನಮ್ಮ ಚಾನೆಲ್ ಬರ್ತದೆ ನಾವು ಪರ್ಫಾರ್ಮ್ ಮಲ್ತಿನಿಗೆ ಥ್ಯಾಂಕ್ ಯು ವೆರಿ ಮಚ್. ಮಸ್ತ್ ಖುಷಿ ಆಂಡ್ ಸ್ಟೇಜಲ್ಲಿ ಪಿಲಿನಲ್ಕೆ ತೂದು ಆ್ಯಂಡ್ ನಿಕಲ ಮಾತಿನಲ್ಲ ಪರ್ಫಾರ್ಮೆನ್ಸ್ ಭಾರಿ ಲೈಕ್ ಆತನ ಬಂಜರ ತೇಲ್ತಾ ಅವು ಬೇಜಾರು ಬಂದಾಗ ಕೆಲವು ಮಲಮಲ್ಲ ಪಂಚಿಗೆ ಮಾರ್ಕ್ ನಿಕಲ್ನ ಕೌಂಟ್ ಆಯ್ಜಿ ಬಟ್ ಇಟ್ಸ್ ಓಕೆ ಐದು ದುಮ್ಮದಲ್ಲ ಪೂರ ಕೌಂಟ್ ಆತನ. ಸೊ ವೆರಿ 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 ವೆಲ್ ಡನ್. ಗ್ರ್ಯಾಂಡ್ ಫಿನಾಲಿಗೆ ಪಂತಿನಂಚಿನ ಪರ್ಫಾರ್ಮೆನ್ಸ್. ಕಂಗ್ರ್ಯಾಚುಲೇಷನ್ಸ್. ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರಾ ಶೆಟ್ಟಿ. ಅವು ಎಂಗ್ಲೆ ತೊಂದರೆ ಇಜ್ಜಿ ಮಾರ್ಕ್ ತೊಂದರೆ ಇಜ್ಜಿ ಎಂಗ್ಲೆ ಗಮ್ಮತ ಅಣ್ಣ ಅತ್ತೆ ಲಾಸ್ಟ್ ದಪ್ರ ಉತ್ಸವೇರು ಮಸೆ ಒಂದುಲ್ಲೇರು. ಎಸ್ ನಮ್ಮ ರಾಮದಾಸ್ ಸರ್ ಡಕೇನ್ಗ ಸರ್ ಮನಲೆ ಸರ್ ಪರ್ಫಾರ್ಮೆನ್ಸ್ ಅಂಚ ಕ್ರಿಯೇಟಿವ್ ಯೂನಿಕ್ ಕಾನ್ಸೆಪ್ಟ್ ಉಂದು ಮಸ್ತ್ ಬೆಂತಾರು ಪುಣಿತಾರು ಗೊತ್ತಾಪುಂಡು ನೆಟ್ ಐಟ್ಲ ಈ ಸ್ಟೇಜ್ಡ್ ಒಂಜಿ ಮಸ್ತ್ ಒಂಜಿ ಸೆಲೆಬ್ರೇಷನ್ ಆವಡು ಪನ್ಪುನ ಮಸ್ತ್ ಕಾಳಜಿದಿ ಇದು ಪತ್ತೊಂಬೈದಾರು ದಾಯಪಂಡ ಒಂಜಿ ಬಣ್ಣ ಪಡ್ನಾನ್ ಗೊತ್ತುಂಡೆ ಕೊಂಚ ಅರ್ಧ ದಿನ ಪೋಪುಂಡು ಅದೇ ಇಡೀ ಅರ್ಧ ದಿನ ಪೋಪುಂಡು ನಿಕ್ಕುಲು ಖಾಲಿ ಇಂದು ಹತ್ತು ಐತೊಟ್ಟಿಗೆ ಬಣ್ಣಗಾರಿಕೆ ಬಹುಶಃ ಜಿತೇಶ್ ಬಣ್ಣಗಾರಿಕೆ ಎಲ್ಲ ಬಲ್ಪುನಾರು ಮೇರೆ ಉತ್ಸವ್
ಸೊ ತುಳಸಿಲ್ಲ ಅದೇ ಸೊ ಅವಿತ ಒಟ್ಟಿಗೆ ಪಂಡ ನಿಕಲು ರಡ್ಡು ಕಲೆಲ್ಲ ನಿಕಲು ತೋರಿಸ್ಬಾರ ರಡ್ಡು ಟ್ಯಾಲೆಂಟ್ಲ ನಿಕಲು ಸ್ಟೇಜ್ ನಿಕಿನಿ ತೋರಿಸ್ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕಿನ್ನಿ ಪಿಲಿ ಲಕ್ಲೆ ಮಗ ನಲ್ಪೋರೆ ರೀ ಒಂಜಿ ನಲ್ಪಲ್ಲಿ ತುಕ ಒಂಜಿ ರಡ್ಡು ಪೆಟ್ಟು ಪಾಡ್ಲೆ ಪಿಲಿತ ತಾಸೆ ಬೋಡು ತಾಸೆ ಬರಡು ಸೊಲ್ಮೇಲೆ ಮಗ ಸೊಲ್ಮೇಲೆ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಆರು ಸುಚ್ಚಿ ಪಾಡ್ಲಾಕ ಸುಚ್ಚಿ ಪಾಡ್ನ ರಾಪ್ ಮನಲ್ಲಿ ಬೇರೆ ಸುಚ್ಚಿ ದತ್ತನ ಮನ್ ಬಂದ್ ಬದು ಗುಲ್ವೇರ್ ಅಂಚ ಆತ ಟ್ರೈನ್ ಮಲ್ದೇರ ಎಸ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಪಿರಿಯಡ್ ದಾದ್ರ ಬಾರಿ ಗೌಜಿದ ಒಂಜಿ ವಾತಾವರಣ ಆಂಡ್ ಸೊ ಅಂಚೆನೈತೆ ನಮ್ಮ ಸೀಕ್ರೆಟ್ ಮಾರ್ಕ್ಸ್ ಗೊತ್ತುಜಿ ಏತ್ ಕೊಡ್ತೇರೆ ಬಂದು ನಾನು ಓಪನ್ ಮಾರ್ಕ್ ಏನ್ ಗನಮ ಪರ್ಫಾರ್ಮೆನ್ಸ್ ತೂದು ಔಟ್ ಆಫ್ 10 8 ಮಾರ್ಕ್ ಕೊಡ್ಪೇರೆ ಬಂದು ಶಶಿರಾಜ್ ರಾವ್ ಕಾವೂರ್ ಸರ್ 10 points. Chaitra Shetty 10 points. Ramdas sir 10 points. So grand finale no nalne performance out of 8 team da and ಏರೆಗ್ಲ 10 ತೆಗೆದಿಜಿ ನಿಗಲ ಫಸ್ಟ್ ಟೀಮ್ಗೆ 10 ತೆಗೆದು ನಿಕುಲೇತ ಲೀಡ್ ಉಳ್ಳಾರ ದಯಪಂಡ ಎಂಗ್ಲಿಗೆ ಮಾತಾಡಲ್ಲ ಗೊತ್ತು ಕೆಲವರಿಗೆ 27 ಮಾರ್ಕ್ ತೆಗೆದೇನೆ ಕೆಲವರಿಗೆ 28 ತೆಗೆದೇನೆ ಸೊ ಆ ರೀತಿದ ನೆಟ್ಟುಂಡು ನಿಖಿಲಗಿತ್ತ 30 ಆಡ್ ಮುಪ್ಪ ಬೊಕ್ಕದ ಗೊತ್ತು ಜಂಗ್ಲಗಿತ್ತ ಮುಪ್ಪ ಸೊ ನಿಖುಲ್ ಲೀಡಿಂಗ್ ಇಡುಲ್ಲರಿತ್ತೆ ಗ್ರ್ಯಾಂಡ್ ಫಿನಾಲೆಡ್ ತೂಕ ದಾದಾ ಬುಣದ್ ಬಂದು ಥ್ಯಾಂಕ್ ಯು ಸೋ ಮಚ್ ಅನ್ ಪನೊಂದು ಆಸ್ ಯೂಶುವಲ್ ಸೀಸನ್ ಅವಾರ್ಡ್ ಕೊರಿಯರಿಜಿ ನಿಖಿಲಿಗೆ ನೆಂಪುದ ಕಾಣಿಕೆ ಕೊರ್ಪು ನಂಚಿನ ಪೊರ್ತು ಈ ಸಮಯಡ್ ಯಾನ್ ಅತಿಥಿ ನಕ್ಲೇನು ವೇದಿಕೆದ ಮಿತ್ತಲೆ ತೊಂದುಲ್ಲ ಸುರುಕಾದ ಟೀಮ್ ಸುಂಕದ ಕಟ್ಟೆ ಉರ್ವ ಸ್ಟೋರ್ ನೆತ್ತ ಮೆಂಬರ್ಸ್ ನಕುಲ್ ದಯಮಲ್ ಮಿತ್ತ ಚಾವಡಿಗೆ ಬರೋಡು ಸುಧಾಕರ್ ರಘುವೀರ್ ಸುಕೇಶ್ ಅಂಚಿನ ನಿರಂಜನ್ ದಯಮಲ್ ಮಿತ್ತ ಚಾವಡಿ ಬರೋಡು ವಿನಂತಿ ಮಲ್ತೊಂದುಲ್ಲ ಅಂಡ್ ಅಂಚೆನೆ BMR ಗ್ರೂಪ್ ದ MD ಐನಂಚಿನ ದಾವೂದ್ ಹಕೀಮ್ ಪ್ಲೀಸ್ ದಯಮಲ್ ಮಿತ್ತ ಚಾವಡಿ ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಎಂಗ್ಲ ಇನಿ ಚೈತ್ರ ಬಾರಿ ಪೊರ್ಲು ತೋಜೊಂದುಲ್ಲೇರು ಅಂಚ ಅದು ಅರ್ನ ಫುಲ್ ಸ್ಟೈಲಿಂಗ್ ಪೂರ ಎಂಗ್ಲ ಬ್ಲ್ಯಾಕ್ ಆ್ಯಂಡ್ ಬ್ಲ್ಯಾಕ್ ಫ್ಯಾಷನ್ ಅನಾಲಿಸ್ಟ್ ದೀಪಾ ಮೇರ್ಮಲ್ದೀನಿ ಪ್ರತಿ ಎಪಿಸೋಡ್ದಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಅಂಚನೆ so much team Vinayaka Marketing Rajashree Kudla, thank you so much, thank you and anchene thank you so much team Sunkada Katte Atithi Naklege Nempuda Kanike Korpu Nanchina Portu. So black and black fashion analyst Deepa Merege Nempuda Kanike grand finale, thank you so much. So anchene nama BMR group the MD Dawood Hakim sir Merege Lenkul Solme Sandaundula, thank you so much for your presence sir, thank you so much, thank you. Best performer of the season Pondundu Utsav Wamanjur. So for the 6th place Comedy Premier League season 4 the 6th place Pondundu Vinayaka Marketing Rajashree Kudla. So dayamaltadu mitta chavadiಗೆ ಬರ್ತದೆ ಅವಾರ್ಡ್ ಏನು ಗೆದ್ದೋರು ಬಂದು ವಿನಂತಿ ಮಾಡ್ಕೊಂದಿಲ್ಲ. 10,000 cash prize from LED Zone, Darshan Raikar and a trophy for the team Vinayaka Marketing Rajashree Kudla. Congratulations and jor the taati. Okay, tuyarate inita super ainanchina performance inita episode du onjat performance and onjat gammat nikul tuyar and grand finale the performance epalo super upun and ee sati antu vibhinnavainanchina concept dottige nama enma team la ready adu kaatukulder. So anyways that's all for the night. Inita super ainanchina performance tu nikul enjoy maltare nana inita ಕಾರ್ಯಕ್ರಮ ಮುಗಿಪುನಂಚನ ಪೊರ್ತು ನನಾತ್ ಎಂಟರ್ಟೈನ್ಮೆಂಟ್ ನನಾತ್ ಗಮ್ಮತ್ ದೊಟ್ಟಿಗೆ ನಮ್ಮ ವರ್ಪ. Until then thank you so much ನಮ್ಮ ಮೂಜು ಜನ ಜಡ್ಜಸ್ ಗೆ ಶಶಿರಾಜ್ ರಾವ್ ಕಾವೂರ್
ಚೈತ್ರ ಶೆಟ್ಟಿ ಆ್ಯಂಡ್ ಮೈಮ್ ರಾಮದಾಸ್ ಸರ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಅಂಡ್ ಪನ್ನೊಂದು ಕಾರ್ಯಕ್ರಮ ಮುಗಿಪು ನಂಚಿನ ಪೊರ್ತು ಫೈನಲಿ ದಿಸ್ ಇಸ್ ವಿನೀತ್ ಕುಮಾರ್ signing off from this final mega showdown of Comedy Premier League Season 4. Until then, bye bye, take care and stay tuned to Sun Premium Arpane Malpunanchina Comedy Premier League Season 4. Comedy Premier League, Comedy Premier League. Sun Premium Refined Sunflower Oil presents Comedy Premier League Season 4. Powered by Land Trades Builders and Developers, Aruna Masala, Prestige Group, Hospitality Partner, The Ocean Pearl, Automobile Partner, Volkswagen Mangalore. Co-sponsored by Heaven Rose, Pallavi's Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Wagmi Cine Creations, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Hotel Rupa, Dr. M.V. Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports and Digital Planet.